Hey guys, enjoy pura I hope nikal maatella husharullaru. So inita video dada like already thumbnail gottadu pinning la uru dati donjiti na ondundo and vlog maltandulla detail ad vlog malpuji eta apuna at vlog malpa. I hope niklege ee video ishtavu. Amma tu ondilla dalpa dapana last time nikal full excited adide apana ammana acting pura ittanda ee sati amma skitted pura dala participate maltondijjera. Ee video niklege ishtavu video ishtanda video gu like manpule channel na subscribe ade jana ate bega subscribe manpule share manpule comment manpule ఒక లాస్ట్ ఇయర్ దిన వీడియో తోది జనానైతే బేగా పోదుతులే డిస్క్రిప్షన్ లో లింక్ లా పాది పిజిన నా ఛానల్ ది వీడియో ఉండు నికల్ పోతులే సో ఇతి వీడియో నమస్కారం సో ఫైనಲಿ రెడీ ఆయా యాని ఈ అవుట్‌ఫిట్ ಪಾಡ್ದೆ ಅನೇಕಡೆ ಈ ಗೆಟ್ ರೆಡಿ ವಿತ್ ಮೀ ಲಕ ಶೂಟ್ ಮಂತೆ ಅವು ಸರಿ ಅಜ್ಜನ ಮೋಲಿನೆ ಬೈಜೈಟ್ ಅಂಚಿತ್ತೆ ಯಾನಿ ಈ ಡ್ರೆಸ್ ಪಾಡ್ದೆ ಇತ್ತೆ ಅಮಲ್ ಪೇರ್ ಮಾತುಲೆ ಪಂಡ ರಡಕ್ಕ ನಕ್ಲುಲೇರೆ ಅಂಡೆ ಮೇಕ್ ದಿಯುಲ್ಲಲು ಹಾಯ್ ಮೊಕ ತಿನಿಡಿ ಮಂತುಲೆ ಎಂಗ್ಲಿತೆ ಪೋಪಿಂಗ್ ಜಾಸ್ತಿ ವಿಡಿಯೋ ಮಾಡ್ಬೋದು ಆಲ್ರೆಡಿ ಪಂಡತೆ ಆನೆ ಚೂರ್ ತೋಜವ ನಿಕ್ಲೆ ಗದ ಪುರ ಫುಡ್ ಇತ್ತನ್ ಪುರ ತೋಜವ ಇತಿ ನಮ್ಮ ಪೋಯಿ ಎಂಗಿಲಿತೆ ಪೋವಂದಲ್ಲ ಮನೆ ಮಾಮಿ ಹಾಯ್ ಮಂತಲೆ ಹಾಯ್ ತೋಜಂದಲ್ಲ ಸೌಮ್ಯ ಅಕ್ಕನ್ ತೋಜದ ಜೊತೆ ಕಡೆ ಓಲರ್ ಮಕ್ಕಳ ನಾಯಿ ಒಂದು ಜೇಬಲ್ಲಿ ನಾನು ಬಿಡ್ಪುಜಿ ಸಂತೆ ಮ್ಯಾಚಿಂಗ್ ಆಗ್ತುಂಡು ಈ ಮೆಟೆ ಪೋಯಿ ಅಂದು ಈ ಮೆಟೆ ಎಂಗಲ್ ಈ ಮೆಟೆ ಪೋಂದಿಲ್ಲ ಅವು ನಾಯಿ ವೆರಿ ಡಿಸ್ಕಸ್ಟಿಂಗ್ ನಾಯಿ ಬುಡ್ಪುಜಿ ಓಡ್ಕೊಂಡಲ್ಲ ಎನ್ ಕಣ್ಣಿಗೆ ಐಲೈನರ್ ಪುರ ಪಾಡಿದೆ ನಾನು ಈ ಮೆಟೆ ದಾಯಿ ಪಂಡಿ ಪಂಡ ಮೂಲ ಮಲ್ಲ ಮಿರರ್ ಉಂಡು ನೋಡಮ್ಮ ಅವನಿಕ್ಲೆ ಕರೆಕ್ಟ್ ತೋಜನ್ ಬಟ್ ಎಂಕ್ಲೆ ಕರೆಕ್ಟ್ ತೋಜನ್ ಜನ ಉಪ್ಪಿರ್ ನಮ್ಮ ಪೋದು ತೂಕ ಓಕೆ ಹನಿಕ್ಲೆ ತೋಜರ ವೆಯ್ಟ್ ಇಂಕಲ್ ಆಯ್ತು ಸೌಮ್ಯಕನ ಕೂದಲು ಸ್ಟ್ರೈಟ್ನಿಂಗ್ ಮಾಡ್ತಿಲ್ಲಕ ತೋಜಿ ಸೊಯ್ತಕನ ತಿರ್ತಾನಲ್ಲ ತೋಜಿ ಸ್ಟ್ರೈಟ್ನಿಂಗ್ ಮಾಡ್ತಿ ಅಣ್ಣ ಪೋತುಂಡು ಸಾರಿ ತೋರ್ತೆ ಮೊಲೆ ಮೊಲ್ತುಲ್ಲ ಎಂಕಲ್ ಪೂರ ಟ್ರೆಡಿಷನಲ್ ಆದಲ್ಲ ಮೋಲೊರ್ತಿ ಎನ್ನ ಡ್ರೆಸ್ ಪಡೋದು ರೈಸ್ ಅಂದಿಲ್ಲ ಅದಲ್ಲ ಮೋಲೊತ್ತಿ ಎನ್ನ ಡ್ರೆಸ್ ಪಡೋದು ರೈಸ್ ಅಂದಿಲ್ಲ ಅದು ಸಾರಿ ತೋಟಗೆ ಕಂಡ ಓಕೆ ಇತ್ತ ಪ್ರೋಗ್ರಾಮ್ ಪೂರ ಆಂಡ್ ಆಮೇಲೆ ಸಭಾ ಕಾರ್ಯಕ್ರಮ ಅವು ಪೂರ ಆಂಡ್ ಜನರೇಟರ್ ಮೂಲ್ದಿತ್ತು ಹೌದಾಯ್ತು ಮುಲ್ಪ ಇತ್ತೆ ಅಂದ ಆಯ್ಪಂಡ ಸ್ಕಿಟ್ ಉಂಡು ಒಂದು ಆಂಟಿನಕಲ್ನ ಐಕ್ ಮೇಕಪ್ಗೆ ಐಟಮ್ ಬೋರ್ಡ್ಗೆ ಆಲ್ರೆಡಿ ಎಕಡೆಯಿಂದ ಬಂದಿತ್ತೇರು ಮೇಕಪ್ ಉಂಡು ಒಂದು ಅಣ್ಣದಲ್ಲ ಕೊನೋದಿಜ್ಜಾಂಡ್ ಆಯ್ತಾ ಮೇಕಪ್ ಅಡವೆ ಲಿಪ್ಸ್ಟಿಕ್ ಮಿಸ್ಸೆ ಅವು ಪೂರ ಚೂರು ಬಣ್ಣದ ಅವೇ ಇದೇರ್ ಉಂಡು ದಾದ ಬೋಡು ತಿಕ್ಕಂಡು ದೆಟ್ಟೆ ಕೊನ ಒಂದುಲ್ಲ ಬ್ಯಾಗಿದ ಜಿಪ್ಪಲ ಬಾರ್ದಿಜ್ಜಿ ಅಲ್ಪ ಗೇಮ್ ಸೌಂಡ್ ಉಂಡು ಯಾನ್ ಪಂಡಾಕ್ಲಿಗೆ ಮೇಕಪ್ ಮಾಡ್ಬಿಡೋಣ ಪಂಚಾಯನ್ ಒಂದಿಲ್ಲ ಏನು ಔಟ್ಫಿಟ್ ಎಂಚುಂಡು ಒಂದು ಕಮೆಂಟ್ ಮಂತ್ ಪನ್ಲೆ ಹೊಸತ್ ಔಟ್ಫಿಟ್ ಏನ ನೆಕ್ಕಿಂದ ಇದನ್ನತ್ತು ಪನ್ಪೇರು ಆಟಿಡು ಹೊಸತ್ತು ಡ್ರೆಸ್ ಪಾಡ್ರೆ ಬಲ್ಲಿನ ಪನ್ಪೇರು ಬಟ್ ಎಂಕ ಗೊತ್ತಿದ್ದ ನಾನು ಹೊಸತ್ತು ಡ್ರೆಸ್ ಪಾಡ್ದ ಅದಿತ್ತಡು ಮಲ್ಲೇಜ್ ಚಲ್ತಾ ಹೇ ಕತ್ತಲೆ ಬರ್ಪರಿ ಚಪ್ಪಲ್ ಹೊಲ್ದಿ ರೆಡಿ ದಾದೆ ಸ್ವಲ್ಪ ಹಾ Bangar
అత్తి ఆ ఎడ్డ నరమాని బాబు ఆగ ಒಂಜಿ పొన్నుల మర్గావడు ಒಂಜಿ ఎంచిన లిజ్జాయకు ಗೊತ್ತಂಡತೆ ఐ ಬಾರಿ ಸೀದ ಪಂಡ ಸೀದ పొన్నులనాయే కన్ను దెత్తు తూతున్నాయే అత్తు ఆగ ಒಂಜಿ పొదు ఆయన విషయ ಪೂರ ಎಂಕು ಗೊತ್ತುಂಡು ಈ ಒಂಜಿ పొదు ಪಾತಿರ್ಲೆ ಎಡ್ಡ ಅಂತನಾಡು ಈಗ ಮಾತ ಉಂಟದ ಕೆಲವು పొన్నులు ಪುರ ಗೊತ್ತುಂಡ ಬಾಬು ಮೇರು ದೊಡ್ಡ పొదు మంపేరు ಏತ ಎಡ್ಡೆ పొదు మంపేరు ಗೊತ್ತುಂಡ ಮೇಮಂತಿನ పొదు ತಕೊಂಡು ಪೂರ ಮಿಟ್ಟೆ ಬಾಪುನಿ ಆತ ಎಡ್ಡೆ పొదు ಒಕ್ಕಂಡ ಗಾಳಿ ಅಂತ ಈ ನಮ್ಮ ಅಮಿತಾಭ ಬಚ್ಚನ್ ಇದ್ದೇನಾ ಆಯನ ಮಗ ಕೇರ್ పొదు ಮಂತಿನಿ ಏರಿಯಾ ಮೇರೆತ್ತ ಉಂಟ ಒಕ್ಕ ನಮ್ಮ ಅಂಗಡಿದ ರವಿಯನ್ ಇದ್ದೇನಾ ಅರೆ ಕೇರ್ పొదు ಮಂತಿನಿ ಮೇರೆ ನಿಕ್ಕದಾರೆ ಗೊತ್ತು ಈ ಇತರ ಮಾತ ಆಕ್ಟರ್ ಮಕ್ಕಳು ಇಲ್ಲರತ್ತ ಅಕಲೆಗೆ ಪೂರ ಮೇರೆ పొదు ಮಂಪುನಿಯಾ ಮೇರೆ ಗುಂಡತ ಒಂಜಿ ದಿನಾಲ ಪುರ್ಸೊತ್ತಿಜ್ಜಿ ಆ పొదు ಈ పొదు ಅವಳು ಜಾಗೆ ಮೂರು ಬಾರಿ ಫೇಮಸ್ ಮೇರು ಬಾರಿ ಎಡ್ಡೆ ಮೇರು ಬಾರಿ ಎಡ್ಡೆ పొదు ಮಂಪೇರು ನಿಕ್ಕೊಂಜಿ ಎಡ್ಡಂತಿನ ಮಂಪೇರು ಪಾತಿರ್ಲಿ ದಾ ಒಂಜಿ ನಾಲ್ ಪಟ್ಟಗನದೆ ಅವು ನಿಕ್ಕತ್ತು ಬೇತಾಗಿ 4 ಜನಕ್ಕೂ ತಚ್ಪಾಯರನ್ನು ಮಾಡದು ನೇನು ಈಗ ಆಪುಂಡ ತೂಕ ಪಾತಿರ್ದ ಅಲ್ಲ ಆಪುಂಡ ಜಗ ಏನು ತೂದು ಬಂಕ ತೂದು ಪಟ್ಟಗನಪ ಯಾರು ಕಣ್ಣ ಕಟ್ಟಿಗೆ ಮದಿಮೆ ಪುಣ್ಯ ನೀನು ಬುಡ್ಪುಜ್ಯ ಮಾರಾಯ ನಿನ್ನ ನೆನೆಪುಡೆ ಉಪ್ಪುನ ನಿನ್ನ ನಡುಕು ನಾನು ಒಟ್ಟು ಬರ್ತಾಳು ಏನಾದ್ರು ಈ ಮರತ ಬಿಡ್ಪು ಜನ ನೀನು ಮರ ಪೂಜೆ ಸುಶೀಲ ಬೇಬಿ ಏನ ನೀ ಮರ ಕೊಚ್ಚಿ ಮಾರಯ್ಯ ಸುಶೀಲ ನೀನು ಮರ निकले मगलेन तुले ಅಲ್ಲಿ ಪಾಟಿದ ಕುಟ್ಟ ಅದ ಮೂಲ ಮಕ್ಕಳು ತದಂಗ ಬರಡ್ ಕಮಾನ್ ಅವ್ರು ಸ್ಟೇಜ್ ಇತ್ತನೆ ಮಕ್ಕಳ ಮೂರು ಓ ಬಟ್ಟಲು ತನ್ನಿ ಅಲ್ಪ ನಂದು ಬ್ಯಾಗ್ ಉಂಡು ಕಣಲ್ಲಪ್ಪ ಮೇಕಪ್ ದ ಓ ದಾದಡಮ್ಮ ದಾದೆ
ಅಮ್ಮ ದಾದ ಪಂಡಿಂದೆ ಸಾಯಂಕಾಲ ಇಲ್ಲಕ್ಕೆ ಹೋದಿಲ್ಲ ಆಂಡ್ ಫಂಕ್ಷನ್ ಪೂರ ಆಂಡ್ ಚೂರು ವೀಡಿಯೋ ಪಾಡ್ದೆ ಬೊಕ್ಕ ಸಾಂಗ್ದ ವೀಡಿಯೋ ಚೂರು ಪಾಡ್ದೆ ಅಪ್ಪಣ ದಿನ ಕಾಪಿ ರೈಟ್ ಬೋರುಂಡು ಪೂರ ವೀಡಿಯೋ ಕಾಪಿ ರೈಟ್ ಬೋರುಂಡ ಬೊಕ್ಕ ಕಷ್ಟ ಆಪುಂಡು ಐಕ್ ಯಾನು ಏತ್ ಆಪುಂಡು ಆತ ವೀಡಿಯೋಸ್ ಪಾಡ್ದೆ ಚೂರು ಪಾಡ್ದೆ ಇದು ಎಂಕ್ ಜನ ಇಲ್ಲಾಗ ಬತ್ತ ದೈಕ್ ಪಂಡ ಮನಸ್ ಪುರಾಣ ಅಂಚ ಬತ್ತ ಎಂಕರು ನಾನು ಕೆಲವರು ಬರೆಯರುಲ್ಲೇರು ಬೊಕ್ಕ ನಾನು ವ್ಲಾಗ್ ಕಂಟಿನ್ಯೂ ಮಂತೆ ಬಯ್ಯ ಮುಟ್ಟದ ಅದು ಆಪುಂಡು ಪೂರ ಈ ವ್ಲಾಗ್ ಹಿಡ್ಕೊಂಡಿನಿ ಅಂಚ ಪೂರ ಕತೆ ಈತ ನಿಕ್ಲೆಗೆ ನಂಜಿ ಗಾಂಧೀಜಿನ ತೋಜಲ್ಲ ಎದ್ದಡಿ ಬಂದಲ್ಲ ತೋಜಲ್ಲ ನಾನು ಸೀರಿಯಸ್ ಶಾಕ್ ಆಗ್ತದೆ ತೋಜಲ್ಲ ನಾನು ಕೊಕ್ಕಡಿ ಕಿರಿಕಿರಿ ಅನ್ಬಿಡ್ತು ತೋಜ ದಾಲ ತೋಜ ಪೂರೆಲ್ಲ ಸ್ಟಾರ್ಟಿಂಗ್ ಅಂಚೆನೆ ಎಲ್ಲ ಸರಿ ಮನ್ ಪೂಜೆ ತೋಜಲ್ಲ ಬೇ ಕರೆಕ್ಟ್ ವಿಡಿಯೋಗ್ರಾಫರ್ ವಿಡಿಯೋ ಮನ್ಪೇರ ಬಿಡು ಸರಿ ಸರಿ ಪತ್ತದೆ ಕೆಪ್ಪಿ ಸರಿ ಗಾಂಧೀಜಿ ತೋಜಿದ್ದೇರು ವಾ ಗಾಂಧೀಜಿನ ಮುಸುಂಡು ಚೂರು ಬೇಜಾರು ಮನ್ಪಡ್ತಿ ಗಾಂಧೀಜಿ ಸಾರಿ ಮನ್ಪಿರಲ್ಲ ದೊಡ್ಡ ತೋಜವೇನು ಪುರೇ ದೊಡ್ಡ ಹಾಯ್ ಮನ್ಪುಲೆಗೆ ಹಾಯ್ ಎಂಚಲ್ಲರ್ ಕೇಳಲೆ ಊರೇ ಇಡಲ್ಲ ಹುಷಾರಲ್ಲರಿಗೆ ಸೊ ಗೈಸ್ ದಟ್ಸ್ ಇಟ್ ಫಾರ್ ಟುಡೇಸ್ ವಿಡಿಯೋ ಐ ಹೋಪ್ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆದಪ್ಪ ವಿಡಿಯೋ ಬಿನ್ ಇಷ್ಟ ಆದಿತ್ತನ ವಿಡಿಯೋಗೆ ಲೈಕ್ ಮನ್ಪಲೆ ಚಾನಲ್ಗಳೆಲ್ಲ ಸಬ್ಸ್ಕ್ರೈಬ್ ಆದಿದ್ದ ನಾನು ಬೇಗ ಸಬ್ಸ್ಕ್ರೈಬ್ ಮನ್ಪಲೆ ತಿಕ್ಕ ಪೊಸಿಟಿವ್ ವಿಡಿಯೋಟಿ ಗಂಟೆಲ್ಲ ಟೇಕ್ ಕೇರ್ ಬಾಯ್